ಸೊಲುಮೇಲೆ ಮಾತಿರೆಗ್ಲ ಎನ್ನ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಎಂಕ್ಲೆಗಿನಿ ಕೋರಿ ಕಜಿಪು ನಾಟಿ ಕೋಳಿ ಒಂಜರೆ ಕೆಜಿ ದಾತುಂಡು. ಟೊಮೆಟೊ, ನೀರುಳ್ಳಿ, ಕಾಯಿ ಮುಂಚಿ, ಶುಂಠಿ, ಬೇರು ಸೊಪ್ಪು ಮತ್ತು ಬೆಳ್ಳುಳ್ಳಿ ಪೂರ ಪಾಡ್ದು ಫ್ರೈ ಮಲ್ತದು ಕೋರಿ ಪಾಡಿ ಕೊಂತೆ ಮಂಜಲ್ ಉರ್ದ ಕೋರಿ ಅಂತ ಪುರಲ್ಲ ಜಾಸ್ತಿ ಕೊಂಚೂರು ಮಂಜಲ್ ಜಾಸ್ತಿ ಪಾಡೋಡು. ಬೊಕ್ಕ ರುಚಿಗೆ ಬೊಡಿತ್ನ ತುಪ್ಪು ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತದು ಬೇಯರ್ದಿಕ್ಕ ಉರ್ದ ಕೋರಿ ರುಚಿ ಜಾಸ್ತಿ ಆಯಿತಾ. ರಸ ಸಾರು ಭಾರಿ ಟೇಸ್ಟ್. ಬುಲೇದು ಕೋರಿ ಅಂಡೊಂತೆ ಪೊರ್ತು ಬೇಯ್ಯರ ಪೊರ್ತುದೆ ತೊಂಡು ಮತ್ತೆ ಬೇಯ್ತದಂಡು ಯಾಕಂದ್ರೆ ಗಮ್ಮತ್ತಿತ್ತಂದು ಇತ್ತು ಒಂತೆ ಅಂಡೆ ಬೇಯ್ತದೆ. ಉರ್ದ ಕೋರಿ ಅಂಚನೆ ಬೇಯ್ತಿ ಕೊಂತೆ ಅಪ್ಪನ ಬೇಯರ್ದು ಗಮ್ಮತ್ತಿತ್ತುಂಡು. ಮಸಾಲೆ ರೆಡಿ ಮಲ್ತಿದ್ದಿತ್ತೆ. ಉರ್ದ ಕೋರಿಗೆ ಒಂತೆ ತಾರಾಯಿ ಪಾಡೋಡು ಟೇಸ್ಟ್ ಬೊಕ್ಕಲದ ಟೇಸ್ಟ್ ಸೂಪರ್ ಆದಿಪ್ಪುಂಡು. ಮಸಾಲೆ ಪಾಡ್ದು ಮಿಕ್ಸ್ ಮಲ್ತದು ಕ್ಲೀನ್ ಮಿಕ್ಸ್ ಮಲ್ಪೊಡು ಕರೆಕ್ಟ್ ಅದು. ಅಡ್ಡೆ ಮಲ್ತಿತ್ತ ಪುಂಡಿ ಎನ್ನ ಅಮ್ಮೊಂಜಿ ಪುಂಡಿ ಮಲ್ಪೇರು ನೆಲ್ಲಿ ಪುಂಡಿಂದು ಎಲ್ಲೆಲ್ಯ ಅವೆ ನನರ ತೋಜ್ಪವೆ ಅವು ಭಾರಿ ತಿನ್ನರ ಮಾತ್ರ ಭಾರಿ ಸೂಪರ್ ಆಪುಂಡು. ಕೋರಿದ ಕಜಿಪು ತೊಟ್ಟುಗು ನೆಲ್ಲಿ ಪುಂಡಿ ಬೊಕ್ಕ ಕೋರಿ ಕಜಿಪು ಭಾರಿ ಅವರಿಗೆ ಅಮ್ಮಗೆ ಮಸ್ತ್ ಇಷ್ಟದ ಪುಂಡಿ ಅಡ್ಡೆ ತಿತ್ತಲೆ ಕೊದ್ದಿಂಡು ಸೈಡ್ ಎಣ್ಣೆ ಬಿಡೊಂದುಂಡು ಕೊದ್ದಿಂಡು ಯಾವ ಈತು ಸಾರು ಬೋಡು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗ್ಯಾಸ್ ಆಫ್ ಮಲ್ಪುಗ. ಎನ್ನೊಂದೊಂದು ಎಲ್ಲೇ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮಾತ್ರೆಗ್ಲ ಎಡ್ಡೆ ವಾಡು ಲೋಕ ಸಮಸ್ತ ಸುಖಿನೋ ಭವಂತು.